ದೊಡ್ಡ ದಾನ ಮಂಡೆ చెరుకులో ఉంది దాలజ్జి వేరే దాదండి దాదండి పండై నేర్పున ఏందై నేర్పుని అంత మొత్తం నేర్పుజి పనులే దాదండి నేర్పుజి పనులే దాద పనిపిని మగ పిలితో పద్రోడు బల్లి ಎಂಜಿನ ಬಿಲ್ಲಿ ಮೂರನೇ ಬಿಲ್ಲಿ ಬಂದು ಮಾರನೇ ಬಿಲ್ಲಿ ಅಂತಾರೆ ಕೂಡ ಬಿಲ್ಲಿಗೆ ಎಂಜಿನ ಬಿಲ್ಲಿ ಅಲ್ಲ ಪಂಡಿಜಾನ್ ಈ ನೆಪ್ಪ ಅಂದು ಎಣ್ಣ ಬಂಗಕ್ಕೆ ಎಣ್ಣ ಅಪ್ಪಳಿಜ್ಜಿ ಕೂಡ ಮಾರನೇ ಬಿಲ್ಲಿಯಾ ಮಾರನೇ ಬಿಲ್ಲಿ ಹತ್ತುಂಡ ಕಾಡದ ಬಿಲ್ಲಿ ಬಿಲ್ಲಿಯಾ ಮಾರನೇ ದತ್ತ ಮಾರನೇ ದತ್ತ ಅಂದತ ನಿಜ ಬಿಲ್ಲಿ ಆತ ಅಂದು ಬೈಸಿಂದ ಬಗ ಸತ್ಯತಿ ಸತ್ಯ ಏನು ಆತಿತ್ತಂడి వాడ రాత్రి బతిత్తుండు కరెంట్ ఉప్పున బత్తనండల తోజుండు కరెంట్ ఇజ్జంది ఉప్పున బత్తన తోజుండ ಅಂಚಂಡಿಂದ ನಿಜನೇ ಅದಕ್ಕೆ ಬುಡ್ಪುಜಿ ಪಿಲಿನಿ ಹಾನ್ ಬುಡ್ಪುಜಿ ಇರ್ ಮಂಡ್ಯ ಚಾನ್ ಬಚ್ಚಿ ಯಾನುಲ್ ಪಿಲಿನಿ ಯಾನ್ ತಗೊಂಡ್ವಿ ಮಂಡ್ಯ ಚಾನ್ ಬಚ್ಚಿ ತೀರ್ಥಡೆ ಕಾಪಣೆ ಹಿಡ್ತೀವಿ ಮಾರಾತ ಮೆತ್ತಬೋದು ಕಾಪಣೆ ಎಡ್ಡೆ ಅಂತ ಹೋಗಿ ಮೆತ್ತದಾನ ಡೈರೆಕ್ಟ್ ಪೀಲಿಕ್ಕೆ ಹಾಕೋದು దాదండి ఓండి పిల్లి ఓండి అలా అవును ಯಾಬ್ಬೆ ಟಿವಿಟಾ ಬಗ ಕಾಡದ ಬಿಲ್ಲಿ ಅತ್ತ ಬಗ ಇರ್ ಬಂದರಿ ಇನ್ನು ಕರೆಂಟ್ ಬನಗ ಬತ್ತನ ತೋಜುನ ಅಂದು ಬಗ ಕರೆಂಟ್ ಇಜ್ಜಿನ ತೋಜುಂಡ